ಶ್ರೀ ಕ್ಷೇತ್ರದ ಪುಣ್ಯ ಪುರುಷಯಾದಿಪ್ಪನಂಚಿನ ಪರಮ ಪೂಜ್ಯ ಶ್ರೀ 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 ನಿರಂಜನ ಸ್ವಾಮಿಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ. ವೇದಿಕೆಡಿಪ್ಪನ ಗಣ್ಯರೇ, ಅಂಚನೆ ಮುಲ್ಪ ಸೇರಿದಿನಂಚಿನ ಪತ್ರಕರ್ತರೆ, ಜೈ ತುಳುನಾಡು ರಿಜಿಸ್ಟರ್ಡ್ ಈ ಸಂಘಟನೆದ ಪದಾಧಿಕಾರಿಗಳೇ ಕಾರ್ಯಕರ್ತರೆ, ಅಂಚನೆ ಮುಲ್ಪ ತುಳು ಲಿಪಿ ಕಲ್ಪರೆ ಉಪಸ್ಥಿತರಿಪ್ಪನಂಚಿನ ಮೋಕ್ಯದ ಜೋಕಲೆ ಸುಗ್ಗದ ಕಟ್ಟೆಡೆ ಏಪನೆ ತುಳು ಲಿಪಿ ಉಂದೆತ್ತ ಬರವು ಪ್ರಾರಂಭ ಆಗುತ್ತದೆ. ದಾಯಿಗೆ ಪಂಡ ಸ್ವಾಮಿಲು ದುಂಬು ಭಾಷಣ ಬಲ್ನಾಗ ಸುರುಟು ಯಾನು ತುಳುಟು ಪಾತಿರಲ್ಲೆತ್ತ ಎನ್ನ ಅಪ್ಪೆ ಭಾಷೆಯ ಪಾತಿರಲ್ಲೆತ್ತ ಅನ್ನದೇ ಶುರು ಮಾಡಿ ತುಂಬಕ್ಕ ತುಳುಟೆ ಯಾರು ಪಾತಿರ. ಕರ್ನಾಟಕ ಸರ್ಕಾರ ತುಳು ಭಾಷೆದ ಅಧ್ಯಯನಕ್ಕೂ ಸಂಬಂಧಪಡದ ಅವಕಾಶವನ್ನು ಮಾತು ಕೊಡ್ತೈತೆ. ಪ್ರಾಥಮಿಕ ಶಾಲೆಡೆ, ಹೈಸ್ಕೂಲು, ಅಂಜನೆ ಡಿಗ್ರಿ, ಸ್ನಾತಕೋತ್ತರ ಒಂದೆಟ್ಟು ತುಳು ಅಧ್ಯಯನಕ್ಕೂ ಅವಕಾಶವನ್ನು ಮಾತು ಕೊಡ್ತೈತೆ. PUCಗೂ ಮಾತ್ರ ಸರ್ಕಾರ ಆ ಬಗ್ಗೆ ಕ್ರಮವನ್ನು ತಂದಿದ್ರಿ. ಹಣ ಮುಲ್ಪ ಆ ಅವಕಾಶವನ್ನು ಉಪಯೋಗಿಸೊಂದಿದೆ. ದಾಯಪನ್ನಾಗ ಕಲ್ಪಾವನಂಚಿನ ಟೀಚರ್ ನಗಳಿಗೆ ಸರ್ಕಾರದ ಗೌರವಧನ ಕೊರ್ಪುನಂಚಿನ ವ್ಯವಸ್ಥೆ ಆಯ್ತು. ಆ ಟೈಮ್ ಕರಿನ ಒಂಜಿ 2-3 ವರ್ಷ ಪಣದ ತೊಂದರೆ ದಾತ್ರ ಆ ಶಿಕ್ಷಕರಿಗೆ ಗೌರವಧನ ಕೊರ್ಪುನ ಒಂಜಿ ಸಮಸ್ಯೆ ಪರಿಣಮಿಸಿದ ಯಾನ ತಿಳಿದಿನ ಪ್ರಕಾರ. ದಾಯಿಗನ್ನ ನಮ್ಮನ ತುಳುವೆರ್ನ ಒಂಜಿ ಒತ್ತಡ ಕಮ್ಮಿ ಆತನಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಕರ್ನಾಟಕ ಸರ್ಕಾರದ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆದ ತಿರ್ದು ಕನಪೇರು ಒಕ್ಕ ಅಗಲಿಡ್ದು ಎಂಜಿನ ಇತ್ತನಲ್ಲ ಅನುದಾನಕ್ಕೆ ತೊನ್ನಂಚಿನ ಕಾರ್ಯದ ಆ ವ್ಯವಸ್ಥೆಯನ್ನು ಮಾಡ್ತೇವೆ. ಸುರುಡು ಅಂಚ ಐತಿ ಹೌದಾದ ಇತ್ತನಲ್ಲ ನಮ್ಮ ನಕಾರಾತ್ಮಕ ದೃಷ್ಟಿಕೋನ ಹೋಗ್ನತ್ತು ಸಕಾರಾತ್ಮಕ ಆದ ಹೋಡು ಎಡ್ಡೆ ಅವಡುಂದೇ ನಮ್ಮ ಬಯಸೋಡು. ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂಘಟನೆ ಮೊಗಲ ಒಂಜಿ ಮುತುವರ್ಜಿಡೆ ನಮಕ್ ತುಳು ಲಿಪಿ ಕಲ್ಪನಂಚಿನ ಒಂಜಿ ಯೋಗ ಬರ್ತದಿಂದ ಒಂದಿನ ನಮ್ಮ ಮಾತೆಲ್ಲ ಉಪಯೋಗ ಮಲ್ಪಡು ಯಾನ ಕೋಡೆಲ ಮೀಟಿಂಗ್ ಬಂತೆ. ಒಂಜಿ ಭಾಷೆ ಅದರ ಒಂಜಿ ಸಂಸ್ಕೃತಿ ನಾಶ ಆದ ಪೋಣ ಕುಡೋರ ಅವೇನು ನಿರ್ಮಾಣ ಮಲ್ಪರೆ ಬಾರಿ ಬಂದ ಜಾಗತಿಕ ಮಟ್ಟಡು ನಡತನಂಚಿನ ಒಂಜಿ ಅಧ್ಯಯನದ ಪ್ರಕಾರ ತುಳು ಭಾಷೆಯ ಸಂಸ್ಕೃತಿ ಇನಿ ಅವನತಿದ ಅಂಚುಡಿ ಇಪ್ಪುನಂಚಿನ ಒಂಜಿ ಭಾಷೆಯ ಸಂಸ್ಕೃತಿ ಬಂದು ಒಂಜಿ ರಿಪೋರ್ಟ್ ಅನ್ನು ಕೊರ್ಕೊಂಡು ಬೇತೆ ಬೇತೆ ಕಾರಣಲ್ಲ ನಮಕ್ ಸಂವಿಧಾನಡು ಮಾನ್ಯತೆ ಸಿಕ್ಕಿದೆ. ಇನಿ ಕೊಂಕಣಿ ಭಾಷೆಗೂ ಮಾನ್ಯತೆ ಉಂಟು, ಅಂಚೆಗೆ ಬೇತೆ ಹೆಚ್ಚಿನ ಭಾಷೆಗಳಿಗೆ ಮಾನ್ಯತೆ ಕೊಡ್ತೇವೆ. ಆಡ ಮೂಜಿ ಜಿಲ್ಲೆಡು ರಡ್ಡು ರಾಜ್ಯಗಳು ಮುಂದೆ ವಲಸೆ ಹೋತನಾಗ್ತು ಮೂಲತಃ ಆ ಮಣ್ಣದ ಸಂಸ್ಕೃತಿಯಾದ ಇಬ್ಬರಂಚಿನ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊಡುತ್ತೇವೆ. 1956ನೇ ಇಸವಿದ ದುಂಬು ನಮ್ಮ ಮೆಡ್ರಾಸ್ ಪ್ರಾಂತ್ಯಗಳು ಇತ್ತ. ಮೆಡ್ರಾಸ್ ಪ್ರಾಂತ್ಯಗಳು ನಮ್ಮ ಕರ್ನಾಟಕಗಳು ಇತಿಜ ಸಮಯಗಳು ಮೈಸೂರು ರಾಜ್ಯಗಳು ಇತಿಜ ಅವೆಡ್ದು ಪಕ್ಕ 56ನೇ ಇಸವಿಡು ನಮ್ಮನ್ನು 2 ತುಂಡು ಮಾಡ್ತದೆ. ಒಂಜಿ ಭಾಗನು ಕರ್ನಾಟಕಕ್ಕೂ ಕೊರಿಯರು, ಒಂಜಿ ಭಾಗನು ಕೇರಳಕ್ಕೂ ಕೊರಿಯರು. ತುಳುನಾಡು ಹೋರಾಟ ಇದ್ದನು ಪಣಿಯಾಡಿನ ನೇತೃತ್ವಡು SN ಕಿಲ್ಲೆ ಮಗಳ ನೇತೃತ್ವಡು ಮೂಲ ತುಳುನಾಡು ಹೋರಾಟ ನಡೆದಿದ್ದದು ಆಂಡ ಅವು ಕಡೆಗಣಿಸಲ್ಪಡದಿದ್ದೇನೆ. ದಾಯಿಗಿನಾಗ ರಾಷ್ಟ್ರೀಯ ಪಕ್ಷಗಳನ್ನ ಒಂದೆಟ್ಟು ಈ ಹೋರಾಟ ಒಂಜಿ ಬದುಕು ಹೋಗುದು ಅಂಜಾದ ನಮಕ್ ಮಾನ್ಯತೆ ದಿಕ್ಕಿಜಿ 5 ಪಕ್ಕ ನಮ್ಮನ ಹೋರಾಟ ಎಲ್ಲ ಕಡಿಮೆ ಆದ್ಕೊಂಡು ತುಳು ಭಾಷೆಗೆ ಸಂವಿಧಾನಡು ಮಾನ್ಯತೆ ಎಲ್ಲ ದಿಕ್ಕಿಜಿ. ಇನಿ ಈ ಅಳಿವಿನ ಅಂಚಡಿ ಇಬ್ಬರಂಚಿನ ತುಳು ಭಾಷೆಗೆ ನಮ್ಮ ಕೂಡರ ಆ ಬೆರಿಸಾಯ ಕೊರಡು ಅವು ನಮ್ಮನೆ ತೆರ್ತು ಪತ್ತೊಂದಂಚಿನ ಒಂಜಿ ಕಾರ್ಯ ಮುಂದಿನ ನಮ್ಮ ನೆನಪು ದಿವನಡು ತುಳು ಭಾಷೆ ಕಲ್ತರನ್ನಾಡ ನಮಕ್ಕಲ ಒಂಜಿ ಹೆಮ್ಮೆ ಕೊಡು. ನಮ್ಮನ ಭಾಷೆದ ಆ ಭಾಷೆನ ನಮಕ್ ನಮ್ಮನಲ್ಲಿ ಬಿಡು ಬರೆಯರ ಸಾಧ್ಯ ಉಂಟು, ಬರೆಯರ ಆಗುಲಿ ಎಂಕ ಆ ತಾಕತ್ತು ಉಂಟು ಪಂಡದು ಅವೇನು ನಮ್ಮ ಮನವರಿಕೆ ಮತ್ತೊಂದು ಎಡ್ಡೆ ರೀತಿಯ ನಮ್ಮ ಕಲ್ತದು ಒಕ್ಕ ನಡಪನಂಚಿನ ಪರೀಕ್ಷೆಗಳ ಪಾಸ್ ಆದ ಸರ್ಟಿಫಿಕೇಟ್ ಪಡೆದು ನೀಗ್ಲ ಒಂದು ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟಿ ಏನಾಯ್ಕೊಂಡು ಐಟ್ ನೀಗ್ಲ ದುಂಬುಕು ಉದ್ಯೋಗ ಹೋಗೋಣಗಲ ಒಂಜಿ ಸಹಾಯ ಆವು ಪಂಪನಂಚಿನ ಒಂಜಿ ಆಶಯ ಎಂಕಲ ಒಂದು ಅವಕಾಶಕ್ಕಾಗಿ ಧನ್ಯವಾದ.